ಹಾಯ್ ಹಲೋ ನಮಸ್ತೆ ಮಾತೆರೆಗ್ಲ ಯಾನಿ ಸ್ಟ್ರೀಟ್ ಸ್ಟೈಲ್ ಗೋಬಿ ಮಂಚೂರಿ ಮಲ್ಪರೆ ಬೈತೆ ಬಲ್ಲೆ ನಿಕೊಲ್ಲ ಸ್ಟಾರ್ಟ್ ಮನ್ಪುಲೆ ಎನ್ನೊಟ್ಟಿಗೆ ರೆಸಿಪಿ ಮಲ್ಪರೆಗ್ ಯಾನ್ ಮುಲ್ಪ ಫಸ್ಟ್ಗ್ ಗೋಬಿನ ದೆಕ್ಕದಿತ್ತೆ ಬೆಚ್ಚ ನೀರಿಗ್ ಚೂರು ಮಂಜಲ್ ಪಾರ್ದು ದೆಕ್ಕದಿತ್ತೆ ಇತ್ತೆ ಯಾನ್ ಮುಲ್ಪ ಗೋಬಿ ಫ್ರೈ ಮಲ್ಪರೆ ರೆಡಿ ಮಲ್ತೊಂದುಲ್ಲೆ 5 ಟೇಬಲ್ ಸ್ಪೂನ್ ಮೈದಾ ಬೊಕ 3 ಟೇಬಲ್ ಸ್ಪೂನ್ ಕಾರ್ನ್ ಫ್ಲೋರ್ ಪಾಡೊಂದುಲ್ಲೆ ಓಕೆ ಆಮೇಲೆ ಪಂಚ ಕಾಲ್ ಚಮಚದತ್ತು ಪೆಪ್ಪರ್ ఒక ಕಾಲ್ ಚಮಚದತ್ತು ಮುಂಚಿದ ಪೊಡಿ ರುಚಿಗೆ ತಕ್ಕ ಉಪ್ಪು ಇತ್ತೆ ಯಾನ್ ಮುಲ್ಪ ಚೂರು ನೀರ್ ಪಾರ್ದು ಮಿಕ್ಸ್ ಮಲ್ತೊಂದುಲ್ಲೆ ಗೋಬಿನ ಪಾಡಿಯೆ ಪಾರ್ದು ಗೋಬಿಲ್ಲ ಒಟ್ಟಿಗೆ ಮಿಕ್ಸ್ ಮಲ್ತೆ ಮಿಕ್ಸ್ ಮಲ್ತಿನಿ ಬೊಕ್ಕ ಚೂರ್ ದಿಯೋಡ್ ಅಂಚ ಮತ್ತೆ ದಾಲೆ ಇಚ್ಚಿ ಡೈರೆಕ್ಟ್ ಫ್ರೈ ಮಲ್ಪುನು ಗೋಬಿ ಫ್ರೈ ಮಲ್ಪೆರೆಗ್ ರೆಡಿ ಮಲ್ತೊಂದುಲ್ಲೆ ಕುಕ್ಕಿಂಗ್ ಆಯಿಲ್ ಪಾಡೊಂದುಲ್ಲೆ ಗೋಬಿ ಫ್ರೈ ಮಲ್ಪೆರೆಗ್ ಎಣ್ಣೆ ಎಡ್ಡೆ ಬೆಚ್ಚಾವಡು ಬೆಚ್ಚೈನೀರ್ ಬೊಕ್ಕ ಏನ್ ಮುಲ್ಪ ಒಂಜೊಂಜೆ ಗೋಬಿನ್ ಪಾಡೊಂದುಲ್ಲೆ ಗೋಬಿ ಪಾಡ್ನಾಗ ಮುಲ್ಪ ಚೂರು ದೂರ ದೂರಡೆ ಪಾಡೋಡು ಗೋಬಿನ ಅವಿಜಿಂದ ಒಂಜಕ್ಕೊಂಜಿ ಪತ್ತುಂಡು ಐಕೋಸ್ಕರ ಗೋಬಿಲ ಫ್ರೈ ಆಂಡ್ ಮಾತ ಗೋಬಿ ಫ್ರೈ ಮಲ್ತೆ ಗೆತಂಡೆ ರೆಡಿ ಮಲ್ತದ ದಿಯೆ ಇತ್ತೆ ಅನ್ ಮುಲ್ಪ ಗ್ರೇವಿ ಮಲ್ಪೆರೆಗೆ ರೆಡಿ ಮಲ್ತೊಂದುಲ್ಲೆ ಮಾತ ವೆಜಿಟೇಬಲ್ಸ್ ಮತ್ತ ಕಟ್ ಮಲ್ತದ ದೀತೆ ಚೂರು ಎಣ್ಣೆಗೆ ತಂಡೆ ಎಣ್ಣೆ ಬೆಚ್ಚಾಯ್ನೀರ್ ಬೊಕ್ಕ ಯಾನ್ ಮುಲ್ಪ ಒಂಜಿ ಚಮಚದ ಹತ್ತು ಶುಂಠಿಗೆ ತಂಡೆ ಶುಂಠಿ ಇಲ್ಲಿ ಕಟ್ ಮಲ್ತಿಗೆ ತಂದಿನಿ ಐತಕ್ಕೆ ಮುಲ್ಪ ಆಜಿರ್ದು ಏಲ್ ಎಸಲು ಬೆಳ್ಳುಳ್ಳಿಗೆ ತಂಡೆ ಬೆಳ್ಳುಳ್ಳಿಲ ಎಣ್ಣೆ ಪಾಡ್ಯೆ ಐದಕ್ಕ ಮೂಜಿರ್ದು 4 ಕಾಯಿ ಮುಂಚಿಗೆ ತಂಡೆ ಬೊಕ್ಕ 2 ಮೀಡಿಯಂ ಸೈಜ್ ದ ನೀರುಳ್ಳಿ ಮಾತ ಪಾರ್ದಿಯನ್ ಮಿಕ್ಸ್ ಮಲ್ತೆ ಒಂದು ಜಾಸ್ತಿ ನೀರುಳ್ಳಿ ಫ್ರೈ ಆವಡು ಬಂದಿಜ್ಜಿ ಒಂಚೂರು ಸಾಫ್ಟ್ ಆಂಡ ಯಾವುದು ಒಂಜಿ ಕ್ಯಾಪ್ಸಿಕಮ್ ಗೆತ್ತಂಡೆ ಒಂಜಿ ಫುಲ್ ಕ್ಯಾಪ್ಸಿಕಮ್ ಗೆತ್ತಂಡೆ ಅವೆಲ್ಲ ಎಲೆ ಕಟ್ ಮಲ್ದೆ ಕ್ಯಾಪ್ಸಿಕಮ್ ಮತ್ತ ಜಾಸ್ತಿ ಫ್ರೈ ಆವಡೊಂದಿಜ್ಜೆ ಚೂರ್ ಫ್ರೈ ಅಂಡ ಅವು ಐನೇರ್ ಬೊಕ್ಕ ಯಾನ್ ಮುಲ್ಪ ಒಂಜಿ ಟೇಬಲ್ ಸ್ಪೂನ್ ಸೋಯಾ ಸಾಸ್ ಗೆತ್ತಂಡೆ 1 ಟೇಬಲ್ ಸ್ಪೂನ್ ಗ್ರೀನ್ ಚಿಲ್ಲಿ ಸಾಸ್ ಗೆ ತಂಡೆ
1 ಟೇಬಲ್ ಸ್ಪೂನ್ ರೆಡ್ ಚಿಲ್ಲಿ ಸಾಸ್ ಕೆತ್ತಂಡೆ. ಬೊಕ್ಕೆ 1 ಟೇಬಲ್ ಸ್ಪೂನ್ ಟೊಮೆಟೊ ಕೆಚಪ್ ಕೆತ್ತಂಡೆ. ಒಂದು ಮಾತ ಪಾರ್ದು ಒಂದು ಸಲ ಮಿಕ್ಸ್ ಮಲ್ತದು. ಇತ್ತೆ ಯಾನ್ ಮುಲ್ಪ ಕಾರ್ನ್ ಫ್ಲೋರ್ ಸ್ಲರಿಗೆ ತಂದುಲ್ಲೆ. ಮುಲ್ಪ ಯಾನ್ 2 ಚಮಚದ ಕಾರ್ನ್ ಫ್ಲೋರ್ ಕೆತ್ತಂಡೆ. ಒಂದು 4 ಟೇಬಲ್ ಸ್ಪೂನ್ ನೀರು ಪಾಡಿಯೆ ಒಂದನ್ ಎಡ್ಡೆ ಕಲಪೊಡು ಒಂದು ಎಡ್ಲ ಚೂರ್ಲ ಲಮ್ಸ್ ಉಪ್ಪೆರ ಬಲ್ಲಿ ಒಂಚೆ ಲೆಕ್ಕ ಉಪ್ಪೊಡು. ಮುಲ್ಪ ಚೂರು ರುಚಿಗೆ ತಕ್ಕ ಉಪ್ಪು ಪಾಡ್ದೆ. ಉಪ್ಪು ಪಾಡ್ನಾಗ ಚೂರು ನಿಕ್ಕುಲ್ ತೂಲೆ ದಾಯಪಂಡ ಸೋಯಾ ಸಾಸ್ ಇಡ್ಲ ಚೂರು ಉಪ್ಪು ಉಪ್ಪುಂಡು ಮುಲ್ಪ ಚೂರು ಉಪ್ಪುಗೆ ತಂಡೆ. ಇತ್ತೆ ಮುಲ್ಪ ಕಾರ್ನ್ ಫ್ಲೋರ್ದ ಸ್ಲರಿ ಪಾಡೊಂದುಲ್ಲೆ. ಗ್ರೇವಿ ಮಸ್ತ್ ಗಟ್ಟಿಂದ ಅದಕ್ಕೆ ನಮ್ಮ ಒಂಚೂರು ನೀರು ಪಾಡಿಯೆ. ನೀರು ಪಾಡ್ನೇರ್ ಬೊಕ್ಕ ಯಾನ್ ಮುಲ್ಪ ಫ್ರೈ ಮಲ್ದಿತ್ತಿನ ಗೋಬಿನ ಮಾತ ಪಾಡಿಯೆ. ಗೋಬಿ ಮಂಚೂರಿ ಚೂರು ಗ್ರೇವಿ ಬಂದು ಬೋಡಿತ್ತಂದ ನಿಕ್ಕುಲು ಚೂರು ಅಡ್ಜಸ್ಟ್ ಮಲ್ಪುಲೆ. ಯಾನ್ ಮುಲ್ಪ ಚೂರು ಡ್ರೈ ಮಲ್ತೊಂದುಲ್ಲೆ. ಲಾಸ್ಟ್ಗೆ ಯಾನ್ ಮುಲ್ಪ ಒಂಚೂರು ಕೊತ್ತಂಬರಿ ಪಾಡಿಯೆ. ಏರ್ ಮಾತ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ ಚಾನೆಲ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ಸ್ ಮಲ್ಪುಲೆ. ಗೋಬಿ ಮಂಚೂರಿ ರೆಡಿ ಆಂಡ್ ನಿಕ್ಕುಲ ಟ್ರೈ ಮಲ್ತು ಪನ್ಲೆ ಕಮೆಂಟ್ಸ್ ಇಂಚಾತನ್ ಪಂದ್. ವಿಡಿಯೋ ಇಷ್ಟ ಆದಿತ್ತನ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. ಬಾಯ್.